ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಬೇಲೆದಾಂತಿನ ಡಿಟೆಕ್ಟಿವ್ ಏಜೆನ್ಸಿ ಕಂಪನಿ ಓಪನ್ ಮಲ್ದೇರೆ ದೇವೇರ್ನಾಜ ಮೊಕ್ಲೆಗ್ ಸ್ಪೆಲ್ಲಿಂಗ್ ಲ ಕರೆಕ್ಟ್ ಗೊತ್ತುಜ್ ಆಂಡ ದಾದ ಮಲ್ಪೇರು ನಿಗುಲೆ ತೂಲೆ. Officers, choice. Choice at mare. Yes sir banadiya. Officer banna choice ban pin mare. Yes sir banre. Yes sir banre. Maatlerlaka. Nde. Engu rajjana mulu case ide baardada. Nikkide kappu baardiniya. Nikker bani kappu baard. Ay kappu baardinattu. Boka. Ay ange baardiji. Ne ange ondu me. Ange anardare baarde mare. Nakul enjina mare engul CID nakul. Anja banna kullattu. Unna namma budartula. Amme private. Amme private. ಬಾರ್ಲಾಗತ್ತನ ಅಮ್ಮೆ ಪ್ರೈವೇಟ್ ಅಪ್ಪೆ ಗೌರ್ಮೆಂಟ್ ಎಂಚಿನ ಪುದರ್ ಮಾರೆ ಅಂದು ಅಂಚತ್ತು ಮಾರೆ ಅವನ ಅಮ್ಮೆ ಪ್ರೈವೇಟ್ ಡಿಟೆಕ್ಟಿವ್ ಏಜೆನ್ಸಿ ಅಂಚ ಪುದರ್ದಿಂದ ಏರಲ್ಲ ಬರುವೇರ ಅಮ್ಮೆ ಅಂತ ಪುದರ್ ದೀತರತ ಈ ಮೂಜ್ಜಂಟ್ ಏರ್ನ ಅಮ್ಮೆ ಅಂದವು ಏರ್ನ ಅಮ್ಮೆ ನಾ ಎನ್ನ ಅಮ್ಮೆರ್ನ ಪುದರ್ ಮಾರಪ್ಪೆ ಅಂದು ಇತನಿಕಲು ಮಾರಪ್ಪೆ ಅಮ್ಮೆ ಪ್ರೈವೇಟ್ ಡಿಟೆಕ್ಟಿವ್ ಏಜೆನ್ಸಿ ಮಾರಪ್ಪೆ ನಿನ್ನ ಅಮ್ಮೆ ಎಂಕಲ ಹತ್ತು ಅವನು ಬಿಡ್ಚಿ ಮಾರೆ ಖಾಲಿ ಮಾರಪ್ಪೆ ಅಂದಿಲೆ ಅಂದೆಡ್ಡಪ್ಪನು ಅಯ್ಯ ಮಾರಪ್ಪೆ ಖಾಲಿ ಬಡ್ಚಿ ಬಡ್ಚಿ ಅಂಚನೆ ಪಡು ನಮರೆ ನಮ್ಮ ಅಂಚತೆ ಅಮ್ಮನಿಗೇನೆ ನಮಕೊಂಚೂರು ರೂಲ್ಸ್ ಬರೋ ಗೊತ್ತು ಪಡ್ಕೋತಾನ ಈ ಬೇಲೆಗೆ ನಮ್ಮ ಸೇಡಿ ನಕುಲ್ ಮಾರೆ ಸೇಡಿ ಹತ್ತು ಮಣ್ಣು ನಮ್ಮ CID ನಕುಲ್ ಮಾರೆ ಅಂದ ಮಾರೆ ಅಕುಲತ್ತ ನಮಗ್ ಗೊತ್ತು ಪಡ್ಕೋತಾನ ಕೆಲವು ನಂಗೆ ಜನರಲ್ ನಾಲೆಜ್ ಗೊತ್ತು ಬೋಡು ಯಾಮನ್ಬೆ ನಮ್ಮಕ ಮೇನ್ ಅದು ದೃಷ್ಟಿ ಸರಿಬೋಡು ದೃಷ್ಟಿ ಸರಿಬೋಡು ಷಷ್ಟಿ ಹತ್ತು ಮಾರೆ 60 ಹತ್ತು ಮಾರೆ ನೋಟ ನೋಟ ಸರಿಬೋಡು 60 ಗಳು ಸರಿ ಬೋಡು ಏ ಅಂತ್ಯ ದೃಷ್ಟಿ ಮೂಜು ವಿಧ ಒಂಜಿ ದೂರ ದೃಷ್ಟಿ ಬೊಕ್ಕೊಂಜಿ ನೇರ ದೃಷ್ಟಿ ಬೊಕ್ಕೊಂಜಿ ವಕ್ರ ದೃಷ್ಟಿ ದ ಸುರುಕು ದೂರ ದೃಷ್ಟಿ ನಂಕ್ ಅವು ಸರಿಬೋಡು ಹೆಂಗ ದೂರ ತೋಜಿ ಈ ಕೈತಲ್ ಬೋತುಲ ಕೈತಲ್ ಹೆಂಗ್ ತೋಜಿ ಈ ದೂರ ಬೋತುಲ ಅಂಚ ಹತ್ತು ಮಾರೆ ಸೆಕೆಂಡ್ ದ ನೇರ ದೃಷ್ಟಿ ನೇರ ದೃಷ್ಟಿ ಅವೆಂಚ ಅಕ್ಲೇನ್ ರಡ್ಜನ್ ಅಂತೂಲ ಅಕ್ಲೆಗೆ ಮುಲ್ಪ ಅಡಿ ಮೇಲೆ ಅಂಡಲ ಪಿರತು ಯಾರುಂಡ ಅಕ್ಲೆಗೆ ತುಯಾರ ಅಕ್ಲೇನ್ ಮಾತ್ರ ಅವು ನೇರ ದೃಷ್ಟಿ ವಕ್ರ ದೃಷ್ಟಿ ಬಂಡ ಇತ್ತ ನಿಖುಲ್ ಅಕ್ಲೇನ್ ಒಂದಲ್ಲ ಅರ್ಥ ಅವೇ ನಮ್ಮ ಫೀಲ್ಡ್ ಎಂಚ ಮಾರ ನಮ್ಮ ಈ ಫೀಲ್ಡ್ಗೆ ರಾಯಲ್ ಎನ್ಫೀಲ್ಡ್ ಬಂದೀನಿ ಅಂಚ ಮಾರೆ ಅವು ಕಾರ್ ತಗೋದಾರ ಮಾರೆ ಅವು ಕಾರ ಅವು ಆಕ್ಟಿವ್ ಮಾರೆ ನಿಖಿಲ ಕರ್ಮ ನಿಖಿಲ ಅವು ಬುಲೆಟ್ ಮಾರೆ ಆಂಡ್ ಮಾರ ಐದು ದಾದಾರುಂಡು ಕೇಸ್ ಬತ್ತೀನಿ ಬೇ ಆಫೀಸರ್ಸ್ ಚಾಯ್ಸ್ ಚಾಯ್ಸ್ ಹತ್ತು ಮಾರೆ ಎಸ್ ಸರ್ ಬಂದ್ರೆ ಆಫೀಸರ್ ಪುಷ್ಪ ಎಸ್ ಸರ್ ಗೋ ಥ್ಯಾಂಕ್ ಯು ಗೋ ಥ್ಯಾಂಕ್ ಯು ಗೋಯ ಪೋಯ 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 ಓಕೆ ಸರ್ ಓ ಓಡೆ ಪೋಯ ಮಾರ ಆಫೀಸರ್ ದಿದ್ದೇಶ್ ಎಸ್ ಸರ್ ಆ ಓಡೆ ಮರಗಟ್ಟೆ ತೂಲ ಮಾರ ಓಡೆ ಪೋತಿನ ಮಾರ ಓಡೆ ಆಯನ ಕೈತರ ಬಾರ ಬಂತಿರತ್ತೆ ಆಜನ ಬಾರ ಬಣ್ಣತ ಮಾರ ಓಡಿ ನಮ್ಮಡೆ ಒತ್ತೀನಿ ಸಾರಿ ಸರ್ ಆಫೀಸರ್ ಎಸ್ ಸ್ಟ್ರಿಕ್ಟ್ ಓಕೆ ಯಾವಾಗ ಬನ್ನಿ ಸರ್ ಖಾಲಿ ಪದೇ ಪದೇ ನನ್ನ ಅರ್ಧ ಕೊರಪ ದಾದ ಬರ್ತಾರೆ ಬನ್ನಿ 5 ನೋಡಿ ಯಾನ ಅರ್ಧ ಕೊರಪೆ ಹೆಂಗ ಆಬಜಿ ದೇ ಹೆಂಗ ಆಬಜಿ ಮಾರೆ ನಮ್ಮ ಸೇಡಿ ನಕಲ್ ಮಾರೆ ಆಪುಡ್ ಬನ್ನ ಎಸ್ ಹೆಂಗ ಆಪುಡ್ ಅಮ್ಮ ಸೇಡಿ ಹತ್ತು ಆವೇ ಮನ್ನ ಇಂಚಿನ ಮರಲಿಲ್ಲಕ CID ಅಂದ ಅವೇ ಇಂಜಿನ ಕೇಸ್ ಬಲ್ಲೆ ಇನ್ನ ಕೋರಿ ಬತ್ತರ್ನ ನಾಯಿ ಬತ್ತರ್ನ ದಾದ ಬಲ್ಲೆ ಓ ದೇವರೇ ಒಂಚೂರು ಮಲ್ಲ ಕೇಳ್ನೆ ಮಾರೆ ಮಲ್ಲಗೆ ನೋಡ ಮಲ್ಲ ನಾಯಿ ಬತ್ತರ್ನ ಮಲ್ಲ ಕೋರಿ ಬತ್ತರ್ನ ದಾದ ಬಲ್ಲೆ ಓ ಅಂಚತ್ತೆ ಸರಿ ಕೇಳ್ನೆ ದಾದ 10 ದಿನ ಎಂಕಲ್ ನಾಡ್ದು ಕೊರ್ಪ ಇನ್ನ ಕೇಸ್ ದಾದತ್ತನ ಬಲ್ಲೆ 10 ದಿನ ಬಿಡ್ತಮ್ಮ ಹೆಂಗ್ ಖಾಲಿ 10 ನಿಮಿಷ ಯಾವ 10 ನಿಮಿಷ ಚೂರು ಆಲೋಚನೆ ಮಲ್ಪೇರ ಟೈಮ್ ಕೊರ್ಲಿ ಅಯ್ಯೋ ನಿಕುಲ್ ಆಲೋಚನೆ ಮಲ್ಪೋಡು ಅಂಜ ಯಾನ್ ಆಲೋಚನೆ ಮಲ್ಪೋಡು ಇಂಜ ಇಜ್ಜತ್ತ ಯಾ ಫೀಸ್ ತೆಪ್ಪರ ವೈದಿ ನಿಕುಲ್ ತಿಂಗೋಲ್ ಏತಾಳ್ ಮಾರೆ ಕಟ್ಟಂದ ಕರೆಂಟ್ ಬಿಲ್ ಅಂತೇಳು ಮತ ನಾಚಿಗೆ ಸರ್
ಒಂದು ಯಾನ್ ರಡ್ಡು ದಿನ ಟೈಮ್ ಕೊರ್ಲೆ ಹ. ಪೀಸ್ ನೀರ್ಲ ಇರ್ಲಾಗ ಎತ್ತವೆ ಅಯ್ಯೋ ಈ ರಾಹುಲ್ ಮಾರ ನಿಕ್ಲೆ ಕಾಸು ಕೊರ್ರೆ ಆಪುಜಿ ಪೀಸ್ನ ಎತ್ತವರ ನಿಕುಲು ಅಂದೆ ನಿಕುಲು ಛೇ ಪೀಸ್ ಅವತ್ತಿ ಹ? ಪೀಸ್ ಬಂಡ ಪೇಮೆಂಟ್ ಕಾಸು ಕೊರ್ಪೆ ಓ ಬನ್ನಿ ಕಾಸು ಐಜಿಜಿ ಹೆಂಗ್ ಇನಿ ಅವಳು ಏ ಹ? ಮ್ಯಾನ್ ಲೈನ್ ಲೈನ್ ಆ ಲೈನ್ ಮ್ಯಾನ್ ಏತ್ ಮ್ಯಾನ್ ನಿನ್ನ ಕಾಸು ಏತ್ ಮ್ಯಾನ್ ಓನ್ಲಿ 3000 ಅಂಜಂಡ್ ಏತಿಯ ಒನ್ನೋದು 3000 ಮಾರೆ 3000 ಹಾ ಬರ್ಲ ಹೆಂಗ್ ಇನಿ ಅವಳು ಆಫ್ಟರ್ ಆಲ್ ಹಾ ಆಫ್ಟರ್ ಆಲ್ 3000 ಅಚ್ಚಾ ಎಕ್ಕರ್ ದಿಂಚಿ ಹೆಂಗ್ಲೆಗೆ 3000 ಅಮ್ಮ ತಿಗಾಲ್ದ ಕಟ್ಟ ಸರ್. ಏದಿನ ಮೇ ಯಾಂದ ಪೋಡು ಬಲಗುಲ್ಲು ಬಲಗುಲ್ಲು ಬಾರೆ ಸರೆ ಒಳಸ್ಲ ಬಲ್ದು ಜಾನ್ ಸಾಯ್ತು ಬಾರೆ ನಿಕ್ಲೆ ಕಾಸು ಜೀವನ್ ಬಾರಿ ಕೋಟ್ ಟಾಪ್ ಇವ್ರ ಒಲ್ತವೆ ನಿಕ್ಲೆಗೆ ಅವ್ ಬಾಡಿಗೆದ ಸರ್ ನಿಕ್ಲೆ ತಿಗಾಲ್ದ ಕಟ್ಟ ನಿಕ್ಲ ಬಾರ್ಪಿ ದಿಂಗ ಬಿನಿ ಕಾಟಿ ಜರ್ನ ಹಾ. ನಿಕ್ಲೆ ಒಂದೇ ಜರ್ತ್ ಮಾಡ್ರ ನಿಕ್ಲ ಹೆಚ್ಚಿನ ಅವಸ್ಥೆ ಮಾರೆ ಲೆಕ್ಕ ಲೆಕ್ಕ ಈ ಜನ ಮೇನ ಬೇರೋಡು ನಾಚಿ ಎಟ್ಲ ಕಾಂಡ್ ದಾದ ಅವಸ್ಥೆ ಇಂಚ ನಾವ ಮಾರ ನಂಗೆ ಇಂಚಾಂಡ ಆಪುಜಿ ಮಾರೆ ಇಂಚಂಡಾಜಿ ನಮ್ಮ ನೆಕ್ ಜನರಲ್ ನಾಲೆಜ್ ಬೋಡತ್ತ ಜನರಲ್ ನಾಲೆಜ್ ಅಂಡಕೇನೆ ನಮಕ್ ಒಂಚೂರು ಜನರಲ್ ನಾಲೆಜ್ ಬೋರ್ಡ್ ಗೊತ್ತದ ಯಾನ್ ರಡ್ಡು ಕ್ವಶನ್ ಗೇನು ಐಕ್ ಆನ್ಸರ್ ಬನ್ಲೆ ಆವಾಗೇನು ಇಂದ ವರ್ಷ ಪೂರ್ತಿ ಸ್ವಾಮಿ ವರಿಯೇ ಏರ್ ಮೇ ಮೋನ ಪನ್ನೆನ ಅದು ಏಪಲ್ ಮಾಲಾಡಿರತ್ತ ಏರ್ ಮೇ ಕುಮಾರಸ್ವಾಮಿ ಏ ಇಂದ ನಮ್ಮ ಧೈರ್ಯಡು ಬಾವೆ ಬನ್ಪಿನ ವರಿಯನೆ ಏನೇನ್ ಬೇ ಮೊಯ್ದೀನ್ ಬಾವನ್ ನಿನ್ನ ಕರ್ಮದ ಜನರಲ್ ನಾಲೆಜ್ ಎಂಕಲ ಜನರಲ್ ನಾಲೆಜ್ ಗೊತ್ತುಂಡು ಎಂಕ್ಲೆ ಒಂಜಿ ಕೇರಳದ ಕಥೆ ಗೊತ್ತುಂಡ ಕೇರಳ ಒಂಜಿ ಬಾರಿ ಮಲ್ಲ ಹುಚ್ಚುಂಡು ಅವು ಕಾಲಿ ಚುಚಿದು 7 ಸ್ಟೆಪ್ ನಡಪುನ ಕನೆ ಸೈತೆ ಬೋಪಿ ಅವೇ ಉಚ್ಚ ಹೆಂಗ್ ಚುಚ್ಚಾಡಿಗೆ ಸೈತೇ ಬೋಪಿ ಏ ಯಾನ್ ಸೈಬುಜಿ ಅವೆಂಚ ಹೆಂಗ ಮಂಡ ಖರ್ಚು ಯಾನ್ ಬಕ್ಕದ ಸಿ ಎಡಾತೀನಿ ಕೇರಳ ಒಂಜಿ ಹುಚ್ಚುಂಡು ಬಂಡತ ಅಂದು. 7 ಸ್ಟೆಪ್ ನಡ್ದಬೇಕ ಸೈಪೇರತ ಸೈಪೇರು. ಯಾನ್ ದಾದ ಅನ್ಬೇಕು ಗೊತ್ತುಂಡ ಹಾ. ಆದಿ ಸ್ಟೆಪ್ ನಡಪುವೆ ಒಕ್ಕ ರಿಕ್ಷಾಡ್ ಬೋಪೆ ಮಂಡ ಖರ್ಚಿತಲ್ಲ ಆಹಾ ಅಂಚ ಮಂಡೆ ಖರ್ಚತ್ತಿ ಕರ್ಮಣಿನ್ನ ನಿಕ್ಲೆ ನೆಂಜಿನೆ ಮೂಲು ನಾಯಿ ಬತ್ತದಲ ಕೊರಪುನ ಪಾಡ್ದಾರತ ಅಂದು. ನಿಕ್ಲೆಗೆ ಬುರ ನೀನ್ ಪೆಲ್ಸಿನ ಇಲ್ಲದ ನಾಯಿ ಬತ್ತಲೇನು ಕಡಬಾಜಿನತ ಅಂದೆ ನಿಖಿಲ್ ದಾದೆ ಮೊಲ್ಲೋಪನ ಒಂದು ಪಿರವೈದರ್ ಮಾರೆ ಬೊಕ್ಕ ಎಂಗುಲು ಎಲ್ಲೇ ಕೊನೆ ತಿನ್ನತ ಎಂಗುಲು ಬೋದು ಕಿದರ್ ಬೋದು ಯಾ ನಾಯಿ ಮಲ್ಲು ಉಂಡು ಮಾಡು ನಿಖಿಲ್ ದೂತಿ ನಾಯಿ ನತ್ತು ಮಾರ ಕಿದೆಟ್ಟು ಅಕಲಿಲ್ಲದ ಪೆತ್ತನ್ ಮೇ ಯಾಲ್ಲ ಅವೇ ಹೆಣ್ಣು ಮಾರೆ ಈ ನಾಯ್ದಾನಿ ಈ ತಂಬಿ ಮಾಡ್ದಿ ನಿಂದು ಎಂತ ಜೈಜು ಚೆಚ್ಚಿನ ಮರಲು ಬಾತೇರ್ನಿಯ ಇಂಚೆ ನಾನು ನಂಗೆ ಗೊತ್ತಾದತ್ತ ನಮ್ಮ ಎಂಜನೆಲ್ಲ ಕೇಸ್ ಬತ್ತರು ಕಾಸ್ ಬಂದ್ಬಿಡು ದಾ ಮುರಾಣಿ ಯಾನೊಂಜಿ ನಿಕ್ಲೆ ಕೇಸ್ ಕೊರಿಯ ಮಾರೆ ಅವಳು ಉಸಕನಿಲ್ಲದ ಒಂಜಿ ಕೋರಿ ಲಕ್ಕದ್ ಬೋತುನತ ನಿಕ್ಲೆ ಬತ್ತರ ತೀರ್ನೆ ಅವು ಪಿನಿ ಪಾತುದಿನ್ನ ಇವಲೈ ಯಾನಿಂಚ ಉಳೆ ಮಾರೆ ಹಾ ಯಾನಿಂಚ ಉಳೆ ಲಕ್ಕದಿ ನೀಯತ ಅದೇ ಸರಿ ಕೋರಿ ನಮ್ಮ ಕೊಡಪನ ಏಡಿದ ಪೂರ ಕೇಸ್ ದೆತ್ತುನೊಚ್ಚಿ ಐ ಡುಪ್ಪನ ಆಯನೆ ಓ ಅಂಜ ಸುತ್ತಿ ಮಲ್ಪೊಚ್ಚಿ ಮಾರೆ ಏ ಒಂಜಿ ಪೀಸ್ ಬತ್ತನ್ ಮಾರ ಏ ಒಂಜಿ ಕೇಸ್ ಬತ್ತನಿಗೆ ಹಾ ಟೇಕ್ ಪೊಸಿಷನ್ ಓಕೆ ಓಕೆ Please may come in, sir. ಅಜ್ಜು ಅಜ್ಜು ಬಲ್ಲೆ ಮೇಡಮ್ ಬಲ್ಲೆ ಆ ರಾಹುಲ್ ಇರ್ಬೆ ಏತು ತೋರ ಮಾರ ಸುತ್ತು ಬತ್ತಿನ ಅದು ಮುಗಿ ಚಿಚ್ಚಿನ ಮರ್ಲಿ ಕೊಟ್ಟೋ ಮಾರ ನಮ್ಮ ಸೇಡಿನ ಕುಲ್ಮೆ ಓ ನಮ್ಮ ಸೇಡಿ ಸೇಡಿ ಆಫೀಸರ್ಸ್ ಓ ಓ ಸ್ಟಡಿ ಹಾ ಎಸ್ ಮೇಡಮ್ ಬಲ್ಲೆ ದಾದ ಕೇಸ್ ಬಲ್ಲೆ ಖಾಲಿ ಪತ್ತೆ ಪತ್ತಿ ನನ್ನ ನಾಡ್ದು ಕೊಡ್ಪ ಎನ್ನ ಕಂಡನಿಲ್ಲ ಬೈಜರ್ ಸರ್ ಓ ಅಂದೆ ಒಂದು ನಿಮಿಷ ಇಡ ಇದ್ದಾರೆ ಇಡೆ ವೈದ್ಯರಿ ಇಡ ಇದ್ದಾರೆ ಹೆಂಗು ಕಾಣಿರ್ತಿ ಮೂಲ ಇಡ ಇದ್ದಾರೆ ಅನ್ಸತ್ತು ಸರ್ ಇಡ ವೈದ್ಯರೇ ಅನ್ಸತ್ತಿ ಹಾ? ಆರ್ ಮಿಸ್ ಆತೇರು ಓ ಹೋ ಹೋ ಅಭಿಚಾರ್ಸ್ ಹಾ. ಈ ಹೊಂಜೋಗಲ್ಲ ಮರಲಾನ್ ಹೇಗೆ ಮದಿಮೆ ಬಕ್ಕ ಬಡಿದತ್ತ ಮಿಸ್ ಆಬಿನಿ ಹಾ. ಕಂಡನಿ ಮಿಸ್ಟರ್ ಆತ ಅಫಿಸರ್ ಓ ಅವು ಮಿಸ್ ಬಂಡ ದಕ್ಕದು ಬೋತಿರಂದು ದಗದು ಓದ್ತಿರಂದಿ ಇನ್ನ ಕಂಡನ ದಗದು ಓದ್ತೀರಿ ಓ ದಗದು ಓದ್ತೀನಿ ನೋಡ್ಪ ದಗದು ಬಲ್ಲೆ ಕಮಾನ್ ಟೆಲ್ ಮಿ ಎಂಕು ಜಲ್ದಿ ಬರಡು ಕ್ವಿಕ್ ಕ್ವಿಕ್ 7 ಅಪ್ ಓಪನ್ ಅಪ್ ಬಾಲೆ ಬೇಗ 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 7 ಬತ್ತವು ಚೇರಪ್ಪು ಆ ಚೇರ್ ಅಪ್ ಗೊತ್ತಿತ್ತು ನಾನು ಇಡೇ ಬರ್ಪೇನೆ ಓ ಒಂದದ ಸರ್ ಮೇಡಮ್ ನಾನು ಕೇನೆ ಕರೆಕ್ಟ್ ಆದ ಆನ್ಸರ್ ನೋಡಿ ಹಾ ಪಲ್ಲೆ ಸರ್ ಇರ್ನ ಕಂಡನಿ ಇಲ್ಲಿ ಬಿಡ್ದು ಪೋಣಾಗ ಚಡ್ಡಿ ಬಾರ್ದಾರ ಪ್ಯಾಂಟ್ ಸಾರಿ ಪ್ಯಾಂಟ್ ಬಾರ್ದಾರ ಮುಂಡು ಬಾರ್ದಾರ ಮುಂದು ಸರ್ ಮುಂಡುದ ಕಲರು ಬ್ಲ್ಯಾಕ್ ಅಂಗಿ ಬ್ಲ್ಯಾಕ್ ಓ ಜನವರಿ 14 ಇರ್ನ ಕಂಡನಿ ಇಲ್ಲಡುಲ್ಲಿ ನಮ ಅವೆಂಚ ಬಂದಮ ಆ ಜನ ಮಲೆಕ್ ಹೋಗ್తుంಡಿಯಾ ಅಂಚತ್ಯೋ ಆಫೀಸರ್ಸ್ ಎಸ್ 3 ಆಫ್ ಯು ಚಾರ್ಜರ್
ಸಪರ ಕೊಟ್ಟಿದ್ದಾನ ತೋರ ಕೊಟ್ಟಿದ್ದಾನ ಅಂಚತ್ತ ಮಾರ ಹಾ? ಲಾಠಿ ಚಾರ್ಜ್ ಓ ಮತ್ತೆ ಆಕೆರ ಬಣ್ಣದ ಹಾಗೆ ರತ್ಯ ಹೋಗ. ಕ್ವಶನ್ಸ್ ಗೆ ನೋಡು ಸ್ಪೀಕರ್ ಸ್ಪೀಕರ ಹಾ ಆಫೀಸರ್ ಪುಷ್ಪ ಎಸ್ ಗೋ ಬ್ಯಾಕ್ ಹಾ ಗೋ ಬ್ಯಾಕ್ ಟು ದ ಲೇಡಿ ಸರ್ ಓ ಹೆಂಗ ಮಾಡದ ಒಜ್ಜಿ ಏ ಆಫೀಸರ್ ಪುಷ್ಪ ಹಾ ಕಮ್ ಫ್ರಂಟ್ ಓಕೆ ಸರ್ ಇತ್ತಂಗ್ ಗೊಂಜೋದ್ ಒಜ್ಜಿ ಆಫೀಸರ್ ದಿತೇಶ್ ಸರ್ ಅನಿಡಲಪ್ಪು ಪುಷ್ಪಸ್ ಅವೆಲ್ಲ ಇರೋತೇನೆ ಕತ್ತ ದಾದಾ ಕ್ರಿಸ್ಮಸ್ ಕ್ರಿಸ್ಮಸ್ ಹತ್ತು ಮಾರ ಪುಷ್ಪ ಡಬಲ ಅಲ್ಲ ಮೋನೆ ತೋದು ಕೇನ್ ಕ್ವಶನ್ ಕೇನು ಇಂಗ್ಲಿಷ್ ಹಿಂಗೆ ವೈಟ್ಲ ಕೇನ್ ಮೇಡಮ್ ಕೊಡ್ರಾದ ಗಜ್ಪಿಂಜ ಇನ್ನ ಸಾವದ ಗೊತ್ತಾನೆ ಹಿಂಗೆ ಬರಿಕೊಲೆ ಜಮ್ಮಿ ಮತ್ತೊಂದು ಯಾಕೆನು ಬಲ್ಲ ಮೇಡಮ್ ಕೋಡೆ ರಾತ್ರಿ ಇರ್ನ ಕಂಡನ್ ನಡುದಾದತ್ತು ಏಯ್ ಅಂಚತ್ತು ದಾಲ ಕಲೆಕ್ಟ್ ಆತನೆ ಇಜ್ಜಿ ಸರ್ ಬಕ ಅಂಚದಲ್ಲಿ ಆತಿಜ್ಜಿ ಅಂಚಾತಿಗೆ ಮರ ಬಕೋಡಿ ಓಕೆ ಮಲ್ಲೇಜಿ ಕೇಸ್ ದೆಪ್ಪು ದಾಲಾಪನ ದುಃಖ ಈ ಕೇಸ್ ದೆಪ್ಪಕನೆ ದೆಪ್ಪು ದಾಲ ಪ್ರೂಫ್ ಉಂಡೆ ಆ ಉಂಡು ಸರ್ ದಾದ ಕೊರ್ಲಿ ಕಂಡನಿ ಎಂಚೂಲಿ ರೀ ತುಯರೆ ಆರ್ ಎಂಕಲ್ ಒಂಜಿ ಎಲ್ಯ ಸಂಸಾರ ಹಾ. ಆಂಡ ಆ ಜನಕ್ ಬೋಡಿ ಎತ್ತಿಯೆ ಗಂಗಸರ ಎಂಚೂಲಿ ರಾರ್ ತುಯರೆ ಆಡ್ ತೂಯರೆ ಹಾ. ಸಪೂರ ಹಾ ಮೇರ್ನಾತೆ ಸಪೂರ ಅಂದಂದು ಆರ್ನಾತೆ ಸಪೂರ ಬಕ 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 ಬೊಕ ತೂಯರೆ ಒಂಚೂರ್ ಕಪ್ಪು ಮೇರ್ನಾತತ್ತು ಆ ಮೇರ್ನಾತೆ ಕಪ್ಪು ಓಕೆ ಬೇತೆ ಬೇತೆ ದಾಲ ಬೇತೆ ಆರ್ನ ಕಾರ್ ಸರಿಜ್ಜಿ ಕಾರ್ ಸರಿಜ್ಜಿ ಸರ್ ಇಂಚಾನೆ ಆ ಅಂಚನೆ ದಿತೇಶ್ ಕಮ್ ಬ್ಯಾಕ್ ಪುಣ್ಯವ ಯಾನತ್ತು ಯಾನತ್ತು ಹಾ ಬಕ ಬಕ ಬೇತೆ ಮೇಡಮ್ ಬೊಕ ಆರ್ನ ಕಾರಿಡ್ ಮಚ್ಚುಂಡು ಸರ್ ಕಾರ್ಡ್ ಮಚ್ಚಂಡಿಗೆ ಕನ್ಫರ್ಮ್ ಯಾನತ್ತು ಬೇರೆ ಬೇತೇನೆ ಈ ದಾಲ ಗಡಿಬಿಡಿ ಮಾಡಿ ಬಚ್ಚಿ ಈ ಕೇಸ್ ಮತ್ತೆ 10 ರೂಪಾಯಿ ಗೊತ್ತಾನತ್ತೆ ನಿಕುಲ್ ದಾದ ಮರಲ ಕಟ್ಟುನು ಆಫೀಸರ್ಸ್ ಹಾ. ವೈ ಆರ್ ಯು ಓ ದೇವರೇ ಏತ್ ಸಲ ಮನ್ಪರ್ ಮಾರ ಐನಿ ಆಜಂತ ಪೆದಂಬು ನೆರಡೆಂಗಿ ಕೇಂದ್ರ ಅಪ್ಜಿ ಮಾರ ಇಂಗ್ಲಿಷ್ ಆನ ಬ್ರೋ ನೆರಜ್ಜಿ ಅರ್ನ ದಾಲ ಭಾವಚಿತ್ರ ಉಂಡೆ ಸರ್ ಇತ್ತೆ ದಕ್ಕದ ಬೋದಿನ ಕಂಡನೆತಿ ಅಂದೆ ಅರ್ನ ಭಾವನದ ಚಿತ್ರ ಭಾವಚಿತ್ರ ಬಂದ ಫೋಟೋ ಮಾರ ಹಾ ಉಂಡು ಸರ್ ಕೊಲ್ಲೆ ಬೇಕೊಲ್ಲೆ ಆಫೀಸರ್ಸ್ Yes. ನೀನೊಲ್ಲ ತುಯಿಲ ಕಾಪುನತಿ ನೀವು ವಿಪೂರ್ದ ಲಕ್ಷ್ಮಣ್ ಸರ್ ಅತಿ ಅರೆ ಒಂದು ಎಂತ ಈ ಫೋಟೋ ಇಡ್ಡ ಬರ್ತೀನಿ ಹಾ ಆರೇನ ಕಂಡನೆತ್ತು ಎಂತು ನಾಡ್ವರತ ಆತೆ ಸೋಕದ ನಾಡ್ದು ಓರ್ಲೆಂದು ಸರ್ ಓ ಕೇಸ್ ಬಿಡೋತಿ ದೆಪ್ಪಲೆ ದೆಬ್ಬಗಾತಿ ಓಕೆ ಮೇಡಮ್ ಖಾಲಿ ಒಂಜಿ ವಾರ ನಾಡ್ದು ಕೊರ್ಪೆ ಒಂಜಿ ವಾರನ ಓಕೆ ಸರ್ ಆವತ್ತೆ ಹೌದು ಸರ್. ಬೋದು ಬಲೆ ಥ್ಯಾಂಕ್ ಯು ಸರ್ ಬೋಲೆ ಹೆಂಚಿನ ಮಾರ ಒಂಜಿ ವಾರ ನಾರ್ದೀಪ ಅನ್ಪತ ಒಟ್ಟಿಗೆ ಹೋದ ನಾಡ್ನ ಒಂದು ಹಾ. ಒಟ್ಟಿಗೆ ಹೋದ ನಾಡ್ನ ಬರ ಒಂದು ನಮ್ಮ ಒಟ್ಟಿಗೆ ನಾಡ್ನ ಬರ್ಚಿ ಹಾ. 3 ಜನ ಮೂತಿ ಗಿಡ್ಬೋ ಹಾ. ಗೊತ್ತಾನತ್ತ ಈಯೋಡಪ್ಪ ಯಾನ್ ಕದ್ರಿ ಅದು ಒಪ್ಪೆ ಕದ್ರಿದೆ ಹೇಗೆ ಕದ್ರಿ ಅಣ್ಣ ನಾಡ್ ನಾಡ್ ಮಧ್ಯಾಹ್ನ ದೇವಸ್ಥಾನ ಉಣ್ಣಲೆ ಎತ್ತ ಎಂತ ಕಾಸಲೆಜ್ಜಿ ಬಾರ ಒಣಸಿಗಿ ಈಯೋಡಪ್ಪ ಯಾನ್ ಬಂದರ್ ಬೋಪೆ ದೇ ಮೀನುಗಂಡ್ರನ ಅಂಚತ್ತು ಮಾರೆ ಯಾನ್ ಪೊಯ್ಯೆ ಪಿಕ್ಕಸ್ ಮಾಡ್ತಾನಲ್ಲ ಒಕ್ಕುತ್ತುಪೆ ಈಗೆಲ್ಲ ಕರ್ಮಣಿಕಲ್ಲ ಯಾನ್ ಬನ್ನಡೆ ಬೋಲ್ ಮುಲ್ತ ಮೈನ್ ಯಾನ್ ಗೊತ್ತಾನತ್ತ ಹಾ ಈ ನಂತರ ಬೋ ಹಾ. ಈ ಬಂಬೆಲ್ ಬೋ ಮರಲ ಎಂಕ್ ఆయన అంతుడు ఆరాంసి పోదు యాన్ బ్లాక్ దిక్కోడుందా ఇది మళ్ళా చాలవే ఈ కేసు నిఖిలే బత్తగందద ಅಂಚತ್ತು ಮಾರೆ ಮಗ. ಒಂಚೂರು ಆ ಬ್ಲಾಕ್ ಡೋಲ ತಿಕ್ಕ ಬೂರಿಯರ್ನ ಅಂದಂದು ಔಸೈಡ್ ఈవోడేప ಯಾನ್ ತಣ್ಣೀರ್ ಬಾಯ್ ಬೊಪ್ಪೆ ఆవులు మే దాదా. ఎంగ్లేంపూర్ ఓడేడే గడపది తన్నీర్ బాయ్ పోదు ಏ ಅಂಚತ್ತು ಮಾರೆ ಮಗ. ಆ ಜನ ಬೋಲ್ಲ ತಣ್ಣೀರ್ ಬಾಯ್ಡ್ ಕುಲೋ ಒಂದಿತ್ತಿಂದ ಪಂಡ್ರೆ ಅಬುಜಿ ಜವನೇರ್ನವರ అన్న మారే ఇత్తే నమ్మడ ఫోటో పుణొంజత్త ఆ. ఓడే పోపిన్ మూజి గడికి పొట్టప్పు నంజೆ ఆ. ಎನ್ನ ಸಿಯಡಿನ ಮಂಡ ಕಚ್ಚಿ ಬಂಡ ತುಲ ಆ. ಫೋಟೋ ಒಂಜತ ఏ ఇంకొంచెం కెబి దిక్కును మే ಕೊಡಂಜಿಗೆ ಬೆಣ್ಣುಂಡು ನಾ ಹೆಂಗ ಮೂಂಗು ದಿಕ್ಕಿದೀನಿ చెచ్చిరే నేను ఓడే పత్తిని మారే యా నేను పత్తి ఎంచనాడు మారే ಎಂಜಿನ ಈ ಚಪ್ಪಲ ಮ್ಯಾಚ್ ಆಪನ ತಿಯರೆ ಅವ್ವನ್ ಎಂಗಲ್ ಕೆಬಿ ಮ್ಯಾಚ್ ಆಪ್ ನೀ ಮೂಂಕು ಮಿಂದಿ ಅಂಡ ಏನಂಜಲ ಮೂಗುದಿ ಏನ ದಾದ ಪುಂಡಿಯ ಅಗಲ ಅಜ್ಜಿ ಮೂಂಗುದಿ ಬೇರೆ ಇದವಲ್ಲಜಿ
ಹಾ. ಎಂತೋ ಅಣತ ಅಣತ. ಹೋಯ್ ನಾಡ್ರ ಬೈ ಓಕೆ ನಮ್ಮ ಧ್ಯೇಯ ಒಂಜೆ ನಮ್ಮ ಧ್ಯೇಯ ಒಂಜೆ ಹಾ. ಏಲಿ ಹಾ. ಎದ್ದೇಲಿ ಹಾ. ಆ ಪೊಂಜೋನ ಕಣ್ಣನಿ ತಿಕ್ಕುವವರೆಗೂ ಹುಡುಕಿರಿ ಹಾ. ಓಡೆ ಉಡಿಪುಣಿಯ ನೇನು ಮೂಜಿ ತುಂಡು ಮಂತದು ದಾಲ ಗಡಿಬಿಡೋಣ ಬಚ್ಚಿ 3 ಜನ ಮೂಜಿ ಕೊಡಿ ಬೈ ಮೂಜನ ಮೂಜಿ ಕೊಡಿ ಬನ್ನಿ ನಿಖಿಲ್ ಓಡಿಕೆ ಇಡಿ ಬರ್ಪಿನಿ ಮುಲ್ತುರ್ದು ಬೇರೆ ಒಂಜೆ ಬಾಕಿ ಇಲ್ಲತ್ತೆ ಚೆಕ್ಕಿದೆ ಮೂಲು ಪೊಟ್ಟ ಪಾಡಿದಿನ ಮಾರ ತುಂಡಾದಿ ಓಡಿ ನಾಡುಣ್ಯ 10 ದಿನ ಟೈಮ್ ಉಂಟಾ ಒಂದ್ ಕೆಲಸ ಅಂಬುಗ ನಮ್ಮ ಸೀದ ಬೋದು ಲಕ್ಷ್ಮಣ್ ಸರ್ ಒಂಜಿ ಸೆಲ್ಫಿ ದೇತ್ ಬರ್ಕ ಅವ ಅವು ಅಣದ ನಿನ್ನಗೆ ಬೇತ ಕೇಸು ನಾ ಉಗ್ರ ಓಲ ಬಡ್ಚಿ ಮಾರೆ ಮುರಾನಿ ಜಾನ ಒಂಜಿ ಕೇಸ್ ಪಣ್ಣದಿಲ್ಲ ನಿಖಲು ಆ ಒಂದು ಬನ್ಪರ ಆ ಪಿನೇಜ್ ನಿಕ್ಲೆಗಿ ದಾದ ಕೇಸು ಎಡ್ಡೆ ಕೇಸ್ ಮಾ ಈ ಕೇಸ್ ಮಿನಿ ಪಾಸ್ ಆಂಡ ನಮ್ಮ ಸೀದಾ ಹೋಂಗ್ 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 ಆಯ್ ಕಕ್ಕುವೆ ನಾನಿತ್ತೆ ಅಂಚತ್ತು ಮಾರೆ ಅವು ಫಾರಿನ್ ಎಂಚ ಅವು ಬಚ್ ನೆತ್ತ ಅಲ್ಪ ದುಬೈದಲ್ಪ ಹಾ ಅಲ್ಕಲ್ಲ ಆಸೆ ಅವು ಒಂದಿಯಾ ದುಬಾಯ್ ಹಾ ದುಬಾಯ್ ಐಡಿದ ರೆಡ್ ಸ್ಟಾಪ್ ಅಂಚಿ ಹಾ, ದುಬಾಯ್. ದುಬಾಯ್. ಈ ನಮ್ಮ ಮರಳಿ ಗಟ್ಟನ ನಮ್ಮ ಉಲಾಯ್ ಮಾರೆ ಅಂಚದಾಲೋಜಿ ಎಡ್ಡೆ ಡೀಲ್ ಸೂಪರ್ ಡೀಲ್ ಎಂಚ deal? ಏಸ್ ಮನ ಕೇಸ್ ಒಂಜಿ ಪ್ರಾಯದ ಒಂಜಿ ಪರಬೆಲ ಉಳ್ಳಿರ್ ಹಾ. ಅಕ್ಲಿನ್ ಸೀದಾ 16 ಗಂಟೆ ರಾತ್ರಿ ಪಿಕಪ್ ಜಿಂಜದು ಸೀದಾ ವೃದ್ಧಾಶ್ರಮ ಸೇರಣ ಅಂಡು ಆತೆ ಆತನಾ ಹಾ. ಹೋಯ್ ಎಲ್ಲ 12 ಗಂಟೆ ರಾತ್ರಿ ಬೈ 2 ಲಕ್ಷ ವಯಸ್ಸೊಂದ 2 ಲಕ್ಷ ಡೀಲ್ ಯಾವಾರ ಬಜೋ ಯಾನ ಕೇಸರಿಚ್ ದೇ ಮರಲ ಮಾರ ಪ್ರಾಯದ ಅಪ್ಪೆಮ್ಮೆ ಮೇ ಐಕ್ ಅಂಕಲ್ ಒಂಜಿ ಅಪ್ಪೆಮ್ಮೆ ಉಂಡು ಗೊತ್ತಾನ ಅಪ್ಪೆಮ್ಮೆ ನಾವು ಬೇಲೆಜಿಂದನಲ್ಲ ಇಲ್ಲ ಬಣ್ಣ ನುಪ್ಪವಾಡ್ಜಿ ಬಂತಾರೆ ನಂಗೆ ಅವು ಅಪ್ಪೆಮ್ಮೆ ಮೇ ನಾ ಯಾನೊಂಜಿ ಮಾತಾಡಬೇಕೇನು ಇಲ್ಲೇ ಪುನಗ ಜೋಕ್ಲೇನ ಅಪ್ಪೆಮ್ಮೆ ಕೈಟ್ ಬತ್ತದ ಜೋಕ್ಲೇನ್ ಶಾಲೆಯಲ್ಲಿ ತಂಬು ಅಂತೀರಿ ಅವೇ ಜೋಕುಲು ಮಲ್ಲಾಯ್ ಬೊಕ್ಕ ಅಪ್ಪೆಮ್ಮನ ಕೈಟ್ ಬತ್ತದು ವೃದ್ಧಾಶ್ರಮಲೆ ತಂಬೋ ಪೇರು ತಪ್ಪು ಮೇವು ಇಂದ ಯಾ ನೆನ್ನು ಏರ್ ಅಂಚ ಮಂಗಡ್ತುಲ ಅಕ್ಕಲ ಒಂಜೆತ್ತ ಒಂಜಿ ದಿನ ಅಪ್ಪೆಮ್ಮೆ ಆಪೆರತ್ತ ಅವಾಗ ಅಕ್ಕಲ್ನ ಜೋಕುಲ್ಲ ಲೆತ್ತಂಬೋಪಿನ ಅಡೆಗೆಮ್ಮೆ ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್ ಮುನ್ನಡೆಗಾಗಿ. Comedy Premier League.